ಬೆಂಡೆ ಅದು ಒಂದುಲ್ಲ. ಆರ್ನ ಬೆಂಡೆ ತುಪ್ಪಳತ್ತೆ ಆಕ್ಚುಲಿ. ಆರ್ನ ತೋಟದ. ಆರ್ ತೋಟದ ಒಂಜಿ ಬೆಂಡೆಕಾಯಿ, ತೊಂಡೆಕಾಯಿ, ಪೀರೆ. ಬೊಕ್ಕ ಒಂದು ಉದ್ದದ ಲತ್ತಂಡೆ. ಲತ್ತಂಡೆ. ಬೊಕ್ಕ ರೌಂಡ್ ಒಂದು ಒಂದು ಮುಲ್ಪ ಅಲ್ಲ ಮುಲ್ಪ. ಬಸಲೆ, ತುರೆ ಮತ್ತ ಮಂದಿರ್. ಹಾ. ಅವಳು ಅವಳು ಒಂಜಿ ಕುರಿ ದಿನ. ಅವಳು ಒಂಜಿ ಕುರಿದಿನ ಅದೇ ಉಂದದೆ ಪಟ್ಲಕ್ಕಾಯಿ, ಪಟ್ಲ ಕೋಡು, ಪಟ್ಲ ಕೋಡು ಪೂರ ಮಂದಿರ. ಆರ್ನ ತೋಟ ಒಂಜಿ ಕೃಷಿಕರಾತೇರ್ ದಿನೇಶರ್ ನಮ್ಮ. ಪುಟ್ಟಿ ಊರು ಬುಡ್ದು ಪೋಯಿನೆಟ್ ಬರ್ಸ ಬತ್ತದ ಒಂಜಿ ಮಗರ್ದು. ಹಾ, ಪುಟ್ಟಿ ಊರು ಬುಡ್ದು ಪೋಯಿನೆಟ್ ಒಂಜಿ ಬರ್ಸ ಬತ್ತದು ಒಂದು ಮಗರ್ದಂಡ ಆರ್ನ. ಬದನೆ ಪೂರ ಮಂತೇರಾರು. ಬದನೆ ಬರ್ಚಾ. ವಿಷಯ ಇರ್ ಚೂರು ಲೇಟ್ ಮಂತಾರೆ ಇರು. ಶಿವರಾತ್ರಿ ದುಮ್ಮು ಮಂದೋಡು ದಿನೇಶರ್. ಓ ದಿನೇಶರ್, ಇರ್ ಚೂರು ಲೇಟ್ ಮಂತಾರು. ಒಂದು ಮತ್ತ ಬುಳೆನಾಗ ಲೇಟ್ ಆಂಡ್ ನೇ ಒಂದು ಮತ್ತ ಆರ್ನ ದಾದ ಒಂದು ಒಂದಕ್ಕೆ ದಾದ ಅನ್ಪುನು ತೋಟ ಲತ್ತಾನೆ ಎಂಕ್ಲು ಗೊತ್ತಿಜಿ. ದೊಂಪ ಯಾ ಸಾತ್ ಯಾ ನೈಕ್ ದಲ್ಲ ಪನ್ಪು. This is ದಿನೇಶರ್, this is ದಿನೇಶರ್ ತೋಟ. This is ಬುಟ್ಟೆ. ಪುಟ್ಟಿ ಊರು ಬಿಡ್ತೀನಿ. ಬೆಂಗಳೂರು ಬುಟ್ಟೆ. ಬೆಂಗಳೂರು ಬುಟ್ಟಿ, ರಡ್ಡು ದಿನದ ಬೆಂಗಳೂರು ಬುಟ್ಟಿ. Is in ಲತಂಡೆ. ಲತಂಡೆ is not is ಲತ್, is ಪೂರ ಬುಲೆದು. Then ಬರ್ಸ. ಪುಟ್ಟೆ ಬೆಂಗಳೂರು ಪೋಂಡ ಬರ್ಸಾರ್ಪುಡು. ಬೆಂಗಳೂರು then Bedra is ಬರ್ಸ. ಬತ್ತಿನ ಟೌಲು. ಮೂಲು ಫುಲ್ ದೊಂಬ. ಬರ್ಸ. After in come to Bangalore is this side is Bangalore ಬರ್ಸ. ಹಾ ಅಂದ್ ಏಪ ಪುಟ್ಟೆ ಬೆಂಗಳೂರು ಡಿಪ್ಪೆ ಆತನಗ ಊರುಡು ಬರ್ಸ. ಪುಟ್ಟೆ ಊರುಗು ಬರ್ಪೆ ಅಪಗ ಬೆಂಗಳೂರು ಬರ್ಸ. ಬಿಲ್ಡಿಂಗ್ ಮಗರ್ದು. ಒಟ್ರ ಸಾ ಇತ್ತಿನ ಅವ್ಲು ಬರ್ಸ ಬೂರ್ಜಿ, ನೀರು ಚಂಡೆ ನೆಲ ಚಂಡಿ ಆಪುಜಿ. ಉಂತಾದಿ ಗಾಂಜಾ ಬುಲೆಪ್ಪ ತರ. ಗಾಂಜಾ. ಒಂದು ಗಾಂಜಾ ಗಾಂಜಾ. ಒಂದಾದಿ ಗಾಂಜಾ. ಬೆಂಡೆಕಾಯಿ. ಓಹೋ, ಗಾಂಜಾ ಗಾಂಜಾ. This is ಗಾಂಜಾ ಇರೆ. ಒಂದು ಮಾರ ಸಾವು ತೂ ಅಲ್ಲ ತೂಪ ಮಾರ ಬೆಂಡೆಕಾಯಿ. ಇಜ್ಜಿ, ಗಾಂಜಾ ಗಾಂಜಾ. ಬೊಕ್ಕ ಬೆಂಡೆಕಾಯಿ ಇರೆ. ಅವು ಬೆಂಡೆಕಾಯಿ ಇಲ್ಲ, ಗಾಂಜಲ. ಬೆಂಡೆಕಾಯಿ ಅಂತದಿನಿಯ ಗಮ್ಮು. ಅಯ್ಯೋ ಅನ್ಪುನು ಇಂಚ ಒಟ್ಟು ಮಲ್ಪುನ. ನಿಮ್ಗೆ ಗೊತ್ತುಜ್ಜಿ ಮಾರ್ರೆ. ಅಂಜತ್ ಅಂಜತ್. ನಾನು ಇನ್ನೇ ಬನ್ನಿ. ಅಂಜತ್ ಕ್ರಾಸ್ ಅತ್ತ ಈಗ ಅನ್ಪುನು ಬೆನ್ ಒಂದು ಒಂಜೈನು ಅವು ನರಮಾನಿ ಒಂದೇಕದ. ಬ್ರೀಡಿಂಗ್. ಆ ಬ್ರೀಡಿಂಗ್ ಮಲ್ದೇರು ಗಾಂಜಲ ಬೆಂಡೆಕಾಯಿ ಇಲ್ಲ. ಅವು ಇತ್ತು ಅಮಲ ಅಮಲ್ ಬೆಂಡೆಕಾಯಿ ಇತ್ತು. ಆಯ್. ಆ ಈ ಮೆಟ್ಲುಂಡು ದಿನೇಶರ ತೋಟ. ಆ ಮೆಟ್ ಮಾತ್ರ ಸೀಮಿತವಾದ ಇಪ್ಪಂದೆ ಈ ಮೆಟ್ಲುಂಡು. ಅವು ಮರ್ಲ ಅವು ಬಿತ್ತು ಬಿಡ್ತೀನಿ, ಅವು ಇಂಜಿನ ಹಾಲ್ ಬರಂಡು ಬೆಳಿಗ್ಗೆ. ಆ ನೀ ಬಿತ್ತು ಬೂರ್ದಿನ ಕಂಡಿದಿನ ಇಟ್ಟೆ ಅಂಚ ಆತಿನಿ. ಅವು ಐಟತ್ತು ಅವ್ಲು ಏರು. ಅಂದು ಆ ಬಿತ್ತು ಬಿಡ್ದಿನ ಕುಂಬಳಕಾಯಿ ದೀದಿನಿ ಗೊತ್ತನೆ? ಕುಂಬಳಕಾಯಿ ಅದವು ಬಿತ್ತು ಬಿಡ್ದ ತುರೆನಾ? ತುರೆ. ಹಾ, ಬಿತ್ತಿರ ಬಿಡ್ದಿನ ತುರೆ ದೀದಿನಿ. ಐದಕ್ಕಾಯಿ ಅಂಚಾಲೆ ಕುಜಲ್ ಪುರ ದೆತ್ತು ತಿಂಗ ತುಕ ಇಂಚಿ ಕಣ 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 ಐನ್ ತುಕ ತೊಜಪಾವ್ ತುಕ. ಅರೆ ಗೊಂತ ಬಿತ್ತು ಬಾಡ್ಲ ಇಟ್ಟು ಅಕುಲು ಬಿತ್ತು ಬಾಡಿಲ್ಲ. ವರ್ಷ ಬಣ್ಣ. ದೆ ಪಾಡಡಿ ಮುಲ್ತು ಮಾತ್ರ ಕೊರಪುಣ ಅಲ್ತಲ ಕನಕ. ಆರು ಮಿನಿಟ್. ಬಂತೆ. ಪಲ್ಲೆ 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 ತುಕೆ ತುಕೆ ದಾದಿ ಕೊಯ್ಯಾರ ಆತ ತುಕ ಒಂದು ತೊಜಪ್ಪ. ಕೊಯ್ಯಲ್ಲ ಉಂದೇವೆ. ದಾದಿ ಪರ ಕೊಯ್ಯಾರ. ತಿರುವೆನ ಅವತ್ತು ಮುಗಿಯ ಮತ್ತೆ ಆಗತ್ತನ. ಹೊರ ಬಂಡೇರು ದಾದೆ ಬನ್ನೀರು. ಆಗತ್ತನ. ಆಗತ್ತ. ಲಾಸ್ಟ್ ಎಂಡ್ ಎಂಡ್ ಪಾಯಿಂಟ್ ಉಂಟು. ತುಕ ಬಿತ್ತು ತೊಜಪಾವ್. ಉಂತು. ಬೆಂಡೆಕಾಯಿ ಬಿತ್ತು ಒಂದು ಇನ್ನು ಬಿತ್ತು ಉಗುರು- ಪಾಡಂಗ. ಅತ್ತಿ. ಅತ್ತಿ. ಅವು ಇಂಚಿನ ಅಂಚು ದೆಪ್ಪುನತ್ತಿ ಅವ ಅಂಚಿನ ಕೊಂದಿದ್ರು ಈ ಅಂಚು ದಿನ ಆಲಾಪುಂಡು ಬೆಂಡೆನೆ ಕೊಂತುಡು ದೆಪ್ಪೊಡ್ಚಿ. ಅಂದ ದೆಪ್ಪುಂದೆ. ಎಂಕ್ ಬಿಡ್ಚಿ ಬಕ್ಕರೆ ಅನ್ಯ. ಬೊಕ್ಕ waste ಆ? ಒಂದಿತ್ತು ನೈಕ್ ದೆಪ್ಪೊಡಿಂದಿತ್ತು. ಮರ್ಲ ಮೇಲಿಕ್ಕೆ ಅವು ಏತ್ ಬೆಂಡೆ ಆತು ಗೊತ್ತುಂಡ ಇಟ್ಟು ಅಂಚೆ ಆಪುಜಿ. ಅಂಚೆ ಆಪುಜಿ. ಆಪುಂಡಿಯ ಇಂಚನ ನಡ್ದು ಬುಡ್ಡು. ಅವ ನೆಟ್ಪಾಡು ಯಾನ್ ಕೊನಪ್ಪು ಮಾರಿ ಎಂಚ ಹಾಲ್ ಮಲ್ಪು. They ಅಪನ ಒಂದು ಬಿತ್ತು. ನಿಂಗೆ ವಾ ಸಿಕ್ಕುತ್ತೆ ಈಗ ಆಯ್ತು ಪಾಡಿ ನೆಕ್ ಬಣ್ಣು. ಬಿತ್ತ ಆಪುಜ ಮಾರೆ ದಾದ ಮಗಳು ಅರ್ಥ ಆಪುಜಿ ಮಾರೆ ಪೂರ ಕಡ್ತು ಆಡುವೆ. ಒಂದು ಪತ್ಪೆ ಅದಾನೆ, ಒಂದು ಪತ್ಪೆನೆ ಅವು ಆತು ಮಲ್ಲ ಆತು ನೀ ಪತ್ಪೆ. ಅಂಚತ್ತು ಆತು ಮಲ್ಲ ದೇವರ ಇಜ್ಜದ ಪತ್ಪೆ. ಬಿತ್ತು ಬಿಡ್ತೀನಿ ಅಂಚತ್ತು ಅವು ಎಲ್ಲೆಡೆ ಕೊಯ್ದು ಒಂದು ತಿನ್ಪುಣತೆ. ಬೇರೆ ಎಲ್ಲ ಅಂಚನೆ ಬಿಡ್ದಿತ್ತೀರಿ ಬಿತ್ತು. ಅತ್ತು ಅಂಚೆ ಇಮ್ಮೆಲ್ಲ ಮಲ್ಲ ಆತು ಇಮ್ಮೆಲ್ಲ ಬಿತ್ತು ಬಿಡ್ತೀನಿ ಅದೇ ತುಲೆ ಆಯ್ ಮೇರನ ತೋಟ ತೊಲೆ ಮುಲ್ತುರ್ದು ಇತ್ತು ಏತ್ ಎಕರೆ ಉಂಡಿ? ಕರ್ಮೆ ಪೂರ ಫೈನಾನ್ಸ್ ಪತ್ತೊಂದು. ಉಂತ್ಲಿ ಇರು, ಲೈವ್ ಪಾಡು ಬಂದು ಖಾಲಿ 4 ನಿಮಿಷ ನಾನೇ ಪೋಂದುಲ್ಲ ನಾನು ವೀಡಿಯೋ ಅಲ್ದು ಪೋಲು. ಹಾ, ಪೈನಾಪಲ್ ಉಂಡು ತುಲೆ. ರಾಜಪುರ ಉಂಡು ಪನ್ಪೆ ಒಂದು ಲಿಂಬೆಕಾಯಿ ನೆಟ್ಟ ನೀರು ಬರ್ಪುನತ್ತು ಇರ್ನ ನಮ್ಮ ನಾರ್ಮಲ್ ಲಿಂಬೆಡು ಬರ್ಪುಜಿ. ಒಟ್ಟು ಸಾರ ನೀರು, ಮಸ್ತ್ ನೀರು, ಸಾರ ನೀರು ಸಾವು. ಬೋರ್ವೆಲ್ಲ ಬರ್ಪುಂಡು ಮೆನ ಬೋರ್ವೆಲ್ಲ ಒಂದು ಪೈನಾಪಲ್. ಅವು ಪೈನಾಪಲ್ ಅನ್ನದ ತಿರ್ತು ಒಂದು ಮಳ ಪೈನಾಪಲ್. ಓ. ಅವು ಕೆಂಪು ಪೈನಾಪಲ್, ಒಂದು ಪಚ್ಚೆ ಪೈನಾಪಲ್. ಒಂದು ಎಲ್ಲಿ ಪೈನಾಪಲ್, ಒಂದು ಅಂಗವಿಕಲಿ. ಒಂದು ಅಂಗವಿಕಲ. ಬೊಕ್ಕ ಕೋರಿದ ಗೂಡು. ಓ ಹಾ, ಒಂದು ಕೋರಿದ ಗೂಡು. ಆ ಬುಡ್ಡು ಎಂತಿ ಸಾವು ಬಲ್ದೇತು ನೈಟಿ ಆರು ದಿನ. ಉಂತುಂಬೆ ತೋಡು ಏಳು 15 ಜನ ತೂವೊಂದುಲ್ಲೇರು. ಅವೇನ್ ಗೊತ್ತು, ಒಂದು ಕುಕ್ಕುದ ಮರ, ಒಂದು ಕುಕ್ಕು. ಒಂದು ಕುಕ್ಕುದ ತೋಟ. ನೆಕ್ಕರೆ ಕುಕ್ಕು. ಕಟ್ಟಡ. ಹಾಯ್ ಬ್ರೋ, ಹಾಯ್ ಹಾಯ್. ಅಲ್ಲಿ ಅವಿ ಏರಿಯ ಲಾಯ್ಕ್ ಈರ್ನ ಫ್ಯಾನ್ ದಿನೇಶ್ ಏರ್ನ. ಏನ್ಮೆ? ಯಾರ ಗೊತ್ತು, ಸಫಾನ್. ಅದೊಂದು ಓ. ಓ. ಒಂದೊಂದು ಪ್ರಾಣಿ. ಅಲ್ಲ ಅವ್ರು ಓ. ಕೋರಿದ ಕೋರಿದ ರೇಷ್ಮೆ ಕೋರಿದ ಬಲ್ಲಿ. ಅಲ್ಲ, ಗುಜ್ಜೆಲ್ಲ ಉಂಡು ಮೇ, ಗುಜ್ಜದ ತೋಟಲ್ಲ ಉಂಟಲ್ಲ. ಗುಡ್ಡೆ ಸಹ ಮಂಗನ ಗೊತ್ತಿಲ್ಲ ಕೋರಿ. ಹೆಕ್ ಈಲ ಸಬ್ಸ್ಕ್ರೈಬ್ ಮನ್ಪಾದ ಎರಡ್ ಎರಡು ಮೊಬೈಲ್ ಒಂದು ನೆನಪುಂಡತ, ಎರಡು ಪೂರ ಮನ್ಪಾದ. ತರಕಾರಿ ತೋಟ ಮಾತ್ರ ಅದು ಕೋರಿದ ತೋಟಲ್ಲ ಉಂಟು. ಕೋರಿಗೆ ಜುಗ ಜುಗಾಡ್ ಮಂದಿರ್. ಕಿದೆ ಕಿದೆ ಕಿದೆ. ಕಿದೆಲ್ಲ ಉಂಟು. ಮರ್ಯಾದೆ ಹೋಗಿ. ಕ್ಲೀನ್ ದೀಪ ಜೇರು. ಕಿದೆ ಕಿದೆ ಕಿದೆ. ಅದಕ್ಕಿದೆ ಅಲ್ಲ, ಅವಳು ಒಂಜಿ ಹೌದದೇ ಫಾರ್ಮ್ ಕೋರಿದಾನೆ. ಕೋರಿದ. ಲಾಸ್ಟ್ ಹೋದರ್ ಕಡೆಗೆ ಬಲ ಬಲ ಹಾ. ಸೂಪರ್ ಉಂಡು ಬಲೆ. ದಾದನ್ ದಾದೇಕ್ ರೆಡಿ ಆತು ಜೊಂದು ಆತನತೆ. ವೇರ್ is this town ದಾದ ಟುಡೇ? ಅಂಚ ಪಂಡ ದಾದ ಮಾರೆ, where is the town today? ಒಂದು ಕೋರಿದ ಗೂಡು ಅಲೆ ಒಂಜಿ ಕೋರಿ ಕುಲೊಂದೊಂದು ಪಾರಾಗ್ ಪೂಜಿಜಿ ಅಲ್ಪ ಉಂಡು. ಒಂದು ತುಲೆ ಒಂದು ಕೋರಿಗೆ ಮಂದಿನ ಒಂಜಿ ಜುಗಾಡ್ದ ಫಾರ್ಮ್ ಇಲ್ಲ ದಿನೇಶ್ ಸೇರ್ನ. ಬೊಕ್ಕ ಅವು ಕೋರಿಲ್ ಮಾತ ಕೋರಿಗ್ ಸೆಕೆ ಆಪುನ ಪಿದೈಡೆ ಇಲ್ಲ ಗೂಡ್ದ ಲೆಕ್ಕ ಮಂದೇರ್ ಪಂಡ ಗಾಳಿ ಬರ್ಪುನ ಅಂಚಿತ್ನ ಯಾಕಂದನ ಸೊಕ್ಕುದ ಅವು ತೋಟ. ಇಂದು ಅಲ್ಪ ಅಲ್ಪ ಕೋರಿದ ಗೂಡು ಉಂಟು. ಅವಲೊಂಜಿ ಉಂಡು ಲೆ, ಮೂಲೊಂಜಿ ಉಂಡು ಎಡದ ಕಾವಲೆ ಅಲ್ಪ ಉಂಡು ಕೋರಿ. ಎಸ್ ಹಾಂ ಓ ಓ ಪಡದೆ ಎಸ್. ಗೋ ಫಾಸ್ಟ್ ಯಾ. ಹೋಲ್ ಹಾ ದಾದಾ. ಆ ಬಿಲ್ ಪಾವಚಿ ಬಲ ಬುಲ್ ಬೈ ಜರ್ ಜರ್ ಪಕ್ಕಡ. ದಾಸ ದಾದಾನ ಪುಟ್ಟ ದಾದಾನ ಕಿನಿ ನೆಲೆ ಬಾಬಾ ಬಾಬಾ ನೆಲೆ ಬಾಬಾ ಲೆ ಪಿಂಚಿ ಇಂಚಿ ಲೆ ಪಿಂಚಿ ಇಂಚಿ ಬತ್ ಇಂಚಿ ಬತ್ ಬಾಲೆ ಇಂಚಿಗನ ಇಂಚಿಗನ. ಒಂದೆಂಗಲ ಕಿನ್ನಿ. ಒಂದು ಕಿನ್ನಿ. ಒಂದೆಂಗಲ ಕಿನ್ನಿ. ಒಂದು ಒಂದೆಂಗಲ ಕಿನ್ನಿ. ಒಂದು ಕಿನ್ನಿ ಬೊಕ್ಕ ನಿಧಾನ ಕೊಡ್ತಿರಡ. ಒಂದು ಪೂರ ಬಲ್ಲಿ, ಒಂದು ಪೂರ ಎಂಗ್ಲಿಗೆ ಕೊಡಿ. ದಾದಾ. ಆಯ್ತು ನಮ್ಮ. ಯಾವ ಎನಿಕ್ ಈತ ಯಾವ ಬಾಯ್. ಉಯ್.